ಹಾಯ್ ಫ್ರೆಂಡ್ಸ್ ಮತ್ತೆ ಲಂಚಲ್ಲರು ಎಂಕ್ಲಿನಿ ಒಂಜಿ ಗಾರ್ಲಿಕ್ ಪೊಡಿ ಕಬಾಬ್ ಮಲ್ತೊಂದುಲ್ಲ ಅವಲ ಕಡಕ್ ಅದು ಬಾರಿ ಶೋಕ್ ಬರ್ಪುಂಡು ಒಂದು ಮಲ್ಪ್ ನೆಂಚಂದವರು ತೊಗೊಂಬರ್ಕ ನಮ್ಮತ್ತೆ ಗಾರ್ಲಿಕ್ ಕಬಾಬ್ ಮಲ್ಪರೆ 24 ಬೆಳ್ಳುಳ್ಳಿ ಒಂಜೊಂಜಿ ಎಸಲೆ ಬೊಕ ನಮ್ಮ ಬೇರ್ ಸೊಪ್ಪು ಒಂಜಿ 5 ಎಸಲ್ದಾತು ಬೇರ್ ಸೊಪ್ಪು ಅಂಡ್ ಮಸ್ತ್ ಬೋಡು ಬೇರ್ ಸೊಪ್ಪು ಅಂತ ಬೊಕ ಮೂಜಿ ಕಾಯಿ ಮಿಂಚಿ ಬೊಕ ಒಂಜಿಂಚಿದಾತು ಶುಂಠಿ ನಿಖಿಲಂತ ಹೆಚ್ಚಲ ಗೆತನಲ್ಲಿ ನಮ್ಮ ಒಂದುಂಡತೆ ಕಾಯಿ ಮಿಂಚಿ ನಿಖಿಲ ಖಾರ ಹೆಚ್ಚ ಖಾರ ಹೆಚ್ಚಬಾರ್ದಲ್ಲಿ ಇದು ಒಂದೇನು ಪೂರ ಒಂದು ಮಿಕ್ಸಿ ಪಾಡೋಣ ಗೊತ್ತಲೆ ನಾನು ಅದೇನು ಗ್ರೈಂಡ್ ಮಾಡ್ಬೇಕು ಗ್ರೈಂಡ್ ಮಾಡ್ಬಿಡೋದಿಲ್ಲ ಇಂಚ ಹಾಕ್ಬಿಡುತ್ತೆ ಈ ತಾಯಿ ಕೊಡ್ಲೆ ನಮ್ಮೊಂದು ಒಂಚೂರು ಪುಲಿ ಪಾಡೋಡು ಪುಲಿ ಅಂತ ಹೆಚ್ಚಲ್ಲ ಪಾಡೋನ್ಲಿ ಪುಲಿ ಪಾಡ್ದು ನೀರು ಪಾಡ್ದು ಗ್ರೈಂಡ್ ಮಲ್ತ್ಗೆದವನ್ಗ ನಾನು ಒಂಜಿ ಬನಲೆಗೆ 4 ಟೇಬಲ್ ಸ್ಪೂನ್ ಆತು ಕಾರ್ನ್ಫ್ಲವರ್ನ ಪಾಡೋನ್ಗ ನಾನು ಒಂದಕ್ಕೆ ಒಂಜಿ ತೆತ್ತಿ ಪಾಡೋನ್ಗ ಒಂಜಿ ಟೇಬಲ್ ಸ್ಪೂನ್ ಸೋಯಾ ಸಾಸ್ ರುಚಿಗೆ ಬಾಡನೆ ಉಪ್ಪು ಬೊಕ್ಕ ನಮ್ಮ ಇಕಡೆ ಪೇಸ್ಟ್ ಮಲ್ತಿದ್ದೀನಿ ಅಂಚಿನ ಪೇಸ್ಟನ್ನು ಪಾಡೋನ್ಗ ಒಂದೇನು ಪೂರ ಪಾಡ್ದ ಸಮ ಮಿಕ್ಸ್ ಮಾಡ್ತಿಲ್ಲ ನಾನು ಒಂದಕ್ಕೆ ಅರಿತ ಪೊಡಿ ಪಾಡೋಡು ಅರಿತ ಪೊಡಿ ಒಂಜಿ 2 ಟೇಬಲ್ ಸ್ಪೂನ್ ಯಾವುದು ನನ್ನ ಪಾಡ್ ಸಮ ಮಿಕ್ಸ್ ಮಾಡ್ಪಿಲ್ಲ ಸಮ ಗಂಟೆ ದಾಂತಿಲಕ್ಕ ಮಿಕ್ಸ್ ಮಾಡ್ಬೋದು ಕರೆಕ್ಟ್ ಮಿಕ್ಸ್ ಆಗೋಡು ನಾನು ಒಂದಕ್ಕೆ 3 ಟೇಬಲ್ ಸ್ಪೂನ್ ದಾತು ಕಡಲೆ ಹಿಟ್ಟನ್ನು ಬಾಡೋಣ ಕಡಲೆ ಹಿಟ್ಟು ಆಪ್ಷನಲ್ ಆಯ್ತು ಒಂದು ಬೋಡೆ ಕಡಲೆ ಹಿಟ್ಟಿಟ್ಟು ಟೇಸ್ಟ್ ಬರ್ತೀನಿ ಬೊಕ್ಕ ಕೋಟಿಂಗ್ ಲೆಡ್ ಹಾಕ್ಬಿಡು ಸಮ ಮಿಕ್ಸ್ ಮಾಡ್ಕೊಡಿದ್ದೀನಿ ನಾನು ಒಂದಕ್ಕೆ ನಮ್ಮ ತುಂಡು ಮಲ್ತಿದ್ದೀನಿ ಅಂಚಿನ ಕೋರಿನ ಪಾಡೋನ್ಗ ಒಂದು ನಿಖಿಲ್ ಕಿಂಜ ಪೀಸ್ ಮಲ್ತ ಪೊಡಿ ಕಬಾಬು ಕಿಂಜ ಪೀಸ್ ಆವಡು ನಿಖಿಲ್ ಕಬಾಬ್ ಮಲ್ಪನ ಏತ್ ಕಿಂಜ ಮಲ್ತ ಪೀಸ್ ಮಲ್ಪರು ಅದು ಟೇಸ್ಟ್ ಆದ್ ಬಾಕು ಮಸಾಲ ಪೂರ ಎಡ್ಡ ಒಯ್ಪುಂಡು ಲೈ ಅಕ್ಕ ಕಿಂಜ ಮಲ್ತೆ ಪೀಸ್ ಮಲ್ಪಲೆ ಬಾರಿ ಶೋಕ್ ಹಾಪುಂಡು ಪಾಡ್ದ ಸಮ ಮಿಕ್ಸ್ ಮಾಡ್ಬಿಡ್ತಲೆ ಮಸಾಲೆ ಲಂಚ ಪತ್ತೊಂದುಂಡು ಲೈಕ್ ಕೋಟಿಂಗ್ ಬಾರಿ ಶೋಕ್ ಕೋಟಿಂಗ್ ಒಂದುಂಡು ನಮ್ಮ ಕಡಲೆ ಹಿಟ್ಟು ಪಾಡ್ನಿಟ್ಟು ಆತ ಎಡ್ಡೆ ಆಯ್ಪಿ ಇಕ್ಕಿನ ನಮ್ಮ ಕಾಯಿ ಮಿಂಚಿಲ್ಲ ಒಂದು ಎಟ್ಲ ಆತ ಪೇಸ್ಟ್ ಪತ್ತು ಜೈಕಾದು ಇತ್ತೊಂದೊಂಜಿ 4-5 ಗಂಟೆ ಇಂಚಿನ ತಿದ್ಬಿಡ್ಕ ಇದು ಮೂಲ ಎಣ್ಣೆ ಬೆಚ್ಚ ಆರದು ಇತ್ತುಂಡು ನಾನು ಇತ್ತು ಮ್ಯಾರಿನೇಷನ್ ಮಾಡ್ದಿನ ಕೋರಿನ್ ಬಿಡೋನ್ಗ ಕಿಂಜ ಪೀಸ್ ಮಾಡ್ತೀನಿ ನಾಲ್ಕು ಬುಡ್ರೆಲ್ಲ ಸುಲಭ ಹಾಕೊಂಡು ಬೊಕ್ಕ ಆತು ಕರ್ಕುರಾದ್ ಬರ್ಪುಂಡು ಎತ್ತು ಕಿಂಜ ಮಲ್ಪರು ಆತು ಎಣ್ಣೆ ಫ್ರೈ ಆತು ಕರ್ಕುರಾದ್ ಬರ್ಪುಂಡು ಆಯ್ಕಾದ ನಿಖಿಲ್ ಕಿಂಜ ಪೀಸ್ ಮಲ್ಪಲೆ ಇತ್ತಲ್ಲಿ ಒಂದು ಫ್ರೈ ಆತಂಡು ಒಂಜಿ ಬಟರ್ಲಿಗೆ ಎತ್ತನ್ಗ ಬಾರಿ ಶೋಕ್ ಬಾಯ್ದು ಕಡಕ್ ಅದು ನಿಖಿಲ್ ಇಲ್ಲ ಟ್ರೈ ಮಲ್ಪಲೆ ಬಾರಿ ಶೋಕ್ ಆದ್ ಬರ್ಪುಂಡು.